ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್ ಇಂಚುಲ್ಲರ್ ಮಾತೆಲ್ಲ ಸೌಕೆಲ್ಲರ್ ಬನ್ನೇನು ಎನ್ನುವೆ ಏರ್ಪುರಿಯನ್ನ ಚಾನಲ್ ಅಲ್ಲ ಸಬ್ಸ್ಕ್ರೈಬ್ ಮಲ್ದಿಜಾರ ಸಬ್ಸ್ಕ್ರೈಬ್ ಮಾಡ್ಬಿಟ್ಟು ಮಲ್ಪ್ಲೆತು ಮಲ್ಪ್ಲೆ ಇಂಕ್ಲೆ ಇನ್ನಿತ ವಿಡಿಯೋ ಶುರು ಮಾಡ್ತೊಂದು ಚೂರ್ನ ಇಷ್ಟ ಆಯ್ಬುಕ ಚೂರ್ನ ಇಷ್ಟ ಅಂಡ ಲೈಕ್ ಮಾಡ್ಕೊಡ ಮಸ್ತ್ ಇಷ್ಟ ಅಂಡ ಕಮೆಂಟ್ ಮಲ್ಪ್ಲೆ ಕಮೆಂಟ್ ಪೂರಕ ಪೂರ ತೂಗ ಜಿಯಾನಗ ಕಮೆಂಟ್ ಮಲ್ಪ್ಲೆ ಜಿಯಾನಗ ಪೂರಕ ಪೂರ 10,000 ಲೈಕ್ ಜಿಯಾನಗ ಕಮೆಂಟ್ ಮಲ್ಪ್ಲೆ ಏನ ಕಮೆಂಟ್ ಮಾಡ್ಕೊಡು ಜಿಯಾನ್ ಜೋರುಲ್ಲೆ ಅರೆ ಅತ್ತಾವು ಜಿಯಾನ್ ಕ್ಯೂಟ್ ಇಲ್ಲೆ ಅರೆ ರಾಜಿ ಆಗುದಿಲ್ಲ ಜಿಯಾನಗ ಶೆಕ್ಕೆ ಪಂಡ ಶೆಕ್ಕೆ ಅದಾದ ಕಡೆ ಪೂರ ಪೂಜೆ ನಿಂತು ಮಾಡ್ತದೆ ಸೂಡಿ ಪಾಡ್ದು ನಮ್ಮ ಸ್ಕೂಲ್ ಕಲಸ ಎಂಚ ಮಾಡ್ಕೇನ್ವೆ ಓ ವೈಕೈಯೊಂದು ಸ್ಕೂಲ್ ಹೋಗಿ ಕೊಂಚ ಕಲ್ತೊಂಬ ಇದ್ದಾತ ವಿದ್ಯೆ ಬೇಟೆಗಳು ಬಂದು ಇಂಚ ಮನ್ಪೆರ ಒಂಜಿ ಉನೆ ಮುಟ್ಟಂಗ ಎಂಕೆ ಪಂಪೆ ಎನ್ನ ಕಣ್ಮನ್ ಮಲ್ಪಡಿ ಇಂಚ ಒಕ್ಕ ಇಂಚ ಬದಲ್ವೆ ಒಕ್ಕ ಇಪ್ಪರೋಡು ಅಲ್ಪ ಓ ಕೈಟುಂಡೆನ್ನ ಅಂಕುಲ್ಲ ಗೊಬ್ಬುದವು ಏಪಾ ಎಂಕುಲ್ಲ ಸ್ಕೂಲ್ ಹೋಗೋಣ ಒಕ್ಕ ಎಲ್ಲ ಕೊಪ್ಪಡು ಸ್ಕೂಲು ಒಕ್ಕ ಎಂಕದಂತೆ ಗುಬ್ಬರ್ ಬಿಡ್ಪಿಚ ಅವು ಗೊಬ್ಬುನಿ ಐ ಇತ್ತ ಈ ಪಂಡ ಈ ಕೆಂಕ್ರೆ ನೆನಪಾಣೆ ಅಂತ ನೀ ಎಂಕುಲ್ಲ ಸ್ಕೂಲ್ ಹೋಗೋಣ ಕೂಡ ಗೊತ್ತಿಲ್ಲ ಗೊಬ್ಬರ ನಿಕುಲ್ಲ ಗೊಬ್ಬರಿಪ್ಪರಲ್ಲ ಜಿಯಾನ್ ಕೇನೊಂದಿಲ್ಲ ಗೈಸ್ ನಿಕುಲ್ಲ ಗೊಬ್ಬರಿಪ್ಪರ ತೆಪ್ಪ ಪಲ್ಲೆ ನಿಕು ಕಮೆಂಟ್ ಮಲ್ಪ್ಲೆ ಬಲ್ಲೆ ಒರ ಬ್ಯಾಟ್ ಬಾಲ್ ಇಚಿದ ಫುಟ್ಬಾಲ್ ನ ಗೊಬ್ಬರಿಪ್ಪರೆ ಕಮೆಂಟ್ ಮಲ್ಪ್ಲೆ ಬಲ್ಲೆ ಏರ್ ಇಂಚ ಇಂಚ ಪತ್ತೊಂದು ಪುರ ಏರ್ ಯಾನ್ ಟೊಮೆಟೊ ಮೂರೊಂದಿಲ್ಲ ತಲೆ ಮೂರು ಇತ್ತ ನೀರು ಮೂರೊಂದಿಲ್ಲ ಏರ್ ಇಂಚ ಪತ್ತೊಂದು ಗೊಬ್ಬುದ ಕಮೆಂಟ್ ಮಲ್ಪ್ಲೆ ಯಾನ್ ಪನ್ಯ ಜಿಯಾನ್ ಪನ್ಯ ಇಂಚ ಅಂಚ ಕಮೆಂಟ್ ಮಲ್ಪ್ಲೆ ಜಿಯಾನ್ ಏತ್ ಕಮೆಂಟ್ ಬರ್ಪುಂಟು ಕತೆ ಚೀಟಿಂಗ್ ಮಾಡ್ಫಂಗೆ ದಾಗ್ ಇಂಚ ಅಲ್ಪತ್ತು ಇಂಚ ಅಲ್ಪತ್ತು ಈ ತೋಜುಡ ಜೋಕುಲ್ ದೇರ್ನ ಸಮ ಪನ್ಪುನ ಇಕ್ಕಿರುಲ್ಲ ಕೈ ಪಂಡಾಕುಲ್ ಸತ್ಯನ ನಮ್ಮ ಏರಿ ತೋಜುಡ ಅಂಕನ್ ಬಂತ ಎಂಕ ತೋಜುಂಡು ಜಿಯಾನ್ ಕಣ್ಣು ಬಂದ್ ಮಲ್ದಿದೆ ಎಂತ ಪೂರ ತೋಜುಡ ಇಂಚ ಚೀಟಿಂಗ್ ಬರ್ತಾನೆ ಹುಷಾರ್ ಚೀಟಿಂಗ್ ಮಾಡ್ಬಾರಲ್ಲಿ ಅಂಚಪುರ ಗೊಬ್ಬುನಾಗ ನಡಪುಂಡು ಅಂದಂಚ ಪುರ ಮಲ್ಪರದೆ ಐಕೆ ಅದು ಗೊತ್ತಲ್ಲ ಐಕೆ ಇಲ್ಲ ಅಂದ ಮಲ್ಪರ ಅಂಚಪುರ ಚೀಟಿಂಗ್ ಮಲ್ಪರವಲ್ಲಿ ಜೋಕುಲ್ಲ ತನಿಕುಲ ಜೋಜ ರೂಪ ಇರ್ಬೇಕು ಅಂಚ ಚೀಟಿಂಗ್ ಮಲ್ಪನಾಗ ಐಕೆ ಅಂತ ಬೇದಗಲತ ಇಂಚ ಮಲ್ಪರ ಹಂಗೆ ಚೀಟಿಂಗ್ ಮಲ್ಪರ ಆಮನೆ ಐಕೆ ಜೋಕ್ ಅಂಚ ಪತ್ತು ಚೀಟಿಂಗ್ ಜೋಕುಲು ಏ ಪಂಡಲಂತೆ ಏನ ವಿಷಯ ಎಲ್ಲ ತೂಲೆ ಅಕ್ಕಲ್ ಸುಳ್ಳು ಪನ್ಪೇರು ಪಂಡ ಅಕ್ಕಲ್ ನಿಜಾನೇ ಪನ್ಪೇರು ಐಟ್ ಅಕ್ಕಲ್ ನೆರ್ಪೇರು ಪತ್ವೆ ನಮ್ಮ ಅಂಚತ್ತೆ ನಮ್ಮ ಎದುರ್ಡಾಕ್ಲೆ ಗಾಲ ಏನ ಬೊಕ್ಕ ಬರ್ತಾರೆ ಬಾಯ್ ದೂರ ಬಿದ್ದಾಡ್ ನೀ ಏನ ನೆನಪಾಂಡೆ ಏರ್ ಎನ್ನ ಏನೇನು ಏರು ಏರೆ ಖುಷಿ ಅಪ್ಪುಣಂಚ ನಮ್ಮ ಪಾತಿರು ಗೋಕುಲಂಚ ಏಕಿನ ಗೊಬ್ಬರ ಪುಡ್ಸೋತಿಜ್ಜಿ ಕೆಲಸ ಮಾಡ್ತಾರೆ ಕೆಲಸ ಏರ್ ಮಾಡ್ತಾರೆ ಎನ್ನ ವಾಕಾಯ್ತುಂಟು ನೆಟ್ಟುಂಡು ನೆಟ್ಟು ತೋಜಂದು ಇದನ್ನ ಅಡಿಗೆ ಹಾಲ್ಮಲ್ ಪರ ಬತ್ತನಯ್ಯ ಮುಲ್ಕುಲೊಂದು ಪುಪ್ಪ ಆನ ಪುಪ್ಪ ಬತ್ತಿ ಪಪ್ಪ ಪಪ್ಪ ನೊಟ್ಟುಡು ಅಂಡಿ ತೆನ್ನೊಟ್ಟುಡು ನೆಟ್ಟುಂಡು ಕೇಳಿ ಇರ್ಕೆಲ್ಲಿ ವಾಕ ಇಟ್ಟುಂಡು ಕೇಳಿ ತುಜಪ್ಪ ಹೊಡ್ಸಿ ವಾಕ ಇಟ್ಟಾಕ ಕಮೆಂಟ್ ಪಡ ಲೆಫ್ಟ್ ಡುಂಡ ರೈಟ್ ಡುಂಡ ಸರಿ ಬತ್ತು ಜಿಯನ್ನ ವಾಕ ಇಟ್ಟು ಕಾಕಾಜಿ ಉಂಡು ಪಲ್ಲೆ ಲೆಫ್ಟ್ ಡುಂಡ ರೈಟ್ ಡುಂಡ ಅಂದ ಬೊಕ್ಕಾಕಲ್ ಪನ್ನಾಡಿ ವೈಟ್ ಉಂಡು ಅಂದ ದಪ್ಪ ಸೈಡ್ ಉಂಟು ಅರೆ ಔಟ್ ಮಾಡಿ ಸೈಡ್ ಉಂಟು ಆಯ್ ಪನ್ನೆಂಟ ಬುಡ್ಜೆ ಆಯ್ನೆ ಪನ್ನೆಂಡಿ ನೋಡಿ ಕಬಡ್ಡಿ ಬರ್ತಿರುತ್ತೆ ಗ್ಯಾಸ್ ಮಸ್ತ್ ಸಮಾಲೋಡ್ ಹಾಕೊಂಡು ಎಂಚ ಪಂಡ ಚುಚೂರು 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 ಒಂದು ದಯಪಂಡಿತ್ತೆ ಗೊತ್ತುಂಡತ್ತೆ ಗ್ಯಾಸ್ ಅಪ್ಪ ಪ್ರಾಬ್ಲಮ್ ನಡುತ್ತೊಂದು ಸಿಲಿಂಡರ್ದ ಅಂಚ ಸಿಲಿಂಡರ್ ಪುಡಾದಾಗ ಪೂರ ಇಂತ ಪೋ ಅಂದ ಚಪುರ ಪಂಡ್ರ ಜಿಯಾನ ಪಾತಿರಲ್ಲ ಪೋಡ್ಗೆ ಏನ ಪಾತಿರ್ದು ಎಂದು ಹೊರಗದ ಜಿಯಾನ ಮಸ್ತ್ ದಿನ ಆಡತ್ತೆ ವಿಡಿಯೋ ಬರಂದೆ ದಯ್ ಪುಡ್ಸೋತಿದ್ದೆ ಪ್ಲಾಸ್ಟಿಕ್ ರೈಟ್ ತೊಡವಲ್ ಬರಾಡ ಅವತ್ತೆ ಮಮ್ಮಿ ಮಾಡ್ಕೋಬಾ ಏನ ಕಷ್ಟ ಮಾಡ್ಕೋ ನಿಗುತ್ತದೆ ಏನಿ ಮನೋಲಿದ ಕಷ್ಟ ಉಂಡು ಒಂಚೂರುಂಡು ಯಾನೆನ್ನೆ ಎಲ್ಲ ಗುರುವಾರತೆ ಎಲ್ಲ ಒಂದೊಂದು ಕೆಲಸ ಹಾಕೊಂಡು ಅದಕ್ಕೋಸ್ಕರ ಜಿಯಾನ್ನ ಪಪ್ಪಾಗ್ಲ ಜಿಯಾನ್ಗೆಲ್ಲ ತೆಪ್ಪಿದ ಕಷ್ಟ ಮಾಡ್ಕೋಗ ಅಂತ ತುಲೆ ಒಂದು ಸೆಕೆಂಡ್ ಬರಬಹುದು ತುಲೆ ಬರ್ತು ತಗೋ ಅಪರಿ ಜಾಣ ತುಲೆ ಬರೀ ಇತ್ತಾಡ ಓದುದಾಡ ಇದನ್ನೆಲ್ಲ ನೀರುಳ್ಳಿ ಟೊಮೆಟೊ ಕೂಡ ಕಟ್ ಮಾಡ್ತಿದ್ದಾಂಡ ಪಣ ಮಸಾಲ ಕಾಡ್ದೆ ಮಲ್ಪೆ ರಾತ್ರಿ
ಬೆಟ್ಟ ಮನುಳಿದ ಕಶ್ಪು ಎಂಕೊಂಚೂರಿ ಉಂಡು ಬೊಕ್ಕೇನ ಪಂಡ ಚಪಾತಿ ತಿಂಡ್ರಲ್ಲ ಬೋಡಾಪುಂಡ ತೆಗೋಸ್ಕರ ನುಪ್ಪು ಒಂಚೂರು ತಾಳ ಸಾರು ಬೋಡಾಪುಂಡು ಸಾರು ದಾಲೆಜ್ಜ ಈಗೋಸ್ಕರ ಎಂತ ಎತ್ತಿದ ಒಂಚೂರು ಮಲ್ಪೆ ಮುಕ್ಲೆ 2 ಜನಕ್ಕೆ ಒಂದು ಮಸಾಲ ಈಲ ಒಪ್ಪಲ 2 ಜನ ಬೊಕ್ಕೆ ಆಪಲ್ಲೆ ಬೊಕ್ಕ ಒಂಜಿ ಮಲ್ಲ ಜನ ಓ ಮಲ್ಲ ಜನ ಪಪ್ಪನಯ್ಯ ಒಂಜಿ ಮಲ್ಲ ಜನ ಕಿನ್ನೆ ಜನ ಅನ್ನ ಪಪ್ಪ ಕಿನ್ನೆ ಜನ ಈ ಜನ ಮಲ್ಲ ಜನ ಅದ ಗೊತ್ತಾಂಡತ್ತೆ ನಿಕ್ಲೆಗೆ ಇಂಕ್ಲೇನೆಲ್ಲ 2 ಜನ ಕುಲುಲ್ಲೇರೆ ನನ್ ಬಿಡ್ತು ಒಂಜಿ ಮಲ್ಲ ಜನ ಒಂಜಿ ಕಿನ್ನೆ ಜನ ಕೂಡ ಗೊಬ್ಬರ ಹಾಕ್ಲೆ ಬಿಡ್ಸೋತಿಗೆ ಹಾಕ್ಲೆ ತೂದು ಸಾಕ ತೂದು ಆವ್ ಅಕ್ಲಿತ ಪನ್ಪೆ ಕಮೆಂಟ್ ಮನ್ಪ್ಲೆ ನಿಕ್ಕುಲು ದಯಪಂಡೆ ನೆಟೆ ನಿಕ್ತಂಡೆ ನಿನ್ನೆ ಗೊತ್ತು ಅಂದೆ ಕುಂಡೆ ನಮ್ಮ ಪಟ್ಟ ಅಡಿಗೆ ಆಗ್ತದೆ ಬೊಕ್ಕ ತಿಕ್ಕುಗ ಬೊಕ್ಕಗ ತಿಕ್ಕುಗ ನಮ್ಮ ಬೊಕ್ಕ ತಿಕ್ಕು ಬಾನಿ ಬೊಕ್ಕ ತಿಕ್ಲೆ ಆಯ್ತು ಕುಂತಲೆ अरे कुछ और ही बात बोलता तुला इंचा कट मल्पड पूरा रे पूलाय पोपून तेक्कीला अल्पाला तो बरोबर अल्पा इंचा कट मल्पड मम्मी अल्पा तू ಒಟ್ಟು ಪೌಡ ಬುರ್ಚಿ ಇನ್ನ ನಾ ಪತ್ತರ ಬೋದು ಮೊಬೈಲ್ ಕಶ್ಪುದಲೇ ಪಾಡಚ್ಚಿ ಎನ್ನ ಮೊಬೈಲ್ ಎನ್ನ ಯಾನು ಕಶ್ಪು ಪೂರ ಮಲ್ಪೆದು ಚಪಾತಿ ಮಾಡ್ತಾರ ಮಾತಾಡ್ಕೊಂಡು ಏನೈತೆ ಚಪಾತಿ ಬಂದ ಚಪಾತಿ ನೀ ಮಾಡ್ತೀವಿ ಚಪಾತಿ ಹಿಟ್ಟು ಕಲಕ್ಕಿದೆ ಕಾಂಡೆ ಬೇಗ ಮಾಡ್ಕೊಡೋದು ಅದಕ್ಕೋಸ್ಕರ ಎಂಬುದನ್ನು ಇಲ್ಲಿ ಎಪ್ಪತ್ತಿರ್ಬೇಕು ದಾಯೆ ನಿನ್ನ ಹೋಟೆಲ್ ಉಂಡು ಉಪ್ಪು ಎಣ್ಣೆಲ್ಲ ಸುರಿಕೆ ಪಾಡಿ ಅಪ್ಪು ನೀರು ಕಾಣಲ್ಲ ಬಾಬಾ ನೀರು ಅಯ್ಯೋ ಅಂಚುಗುರು ಆಯ್ನ ನೀರ್ದ ಬಾಟಲ್ ಪತ್ತ ಇದು ನೀನ್ ಹೆಂಗ್ ಬರ್ರ ನೆಕ್ ಮಾಡ್ರಯ್ಯ अच्छा ಮಲ್ಲ ಬಾಟಲ್ ಕನ್ನ ಯೋದೇರೆ ನಾನು ಜೋಕ್ಲಿಟ ಪಾತ್ರೆಯನ್ನ ಬಾರಿ ಬಂಗ್ ಮಾಡು ಆಯ್ ಪೂರ ಬಿಟ್ಟು ವಿಚಾರ ಪೂರ ದೇತು ಪಾಡ್ದೆ ಕಿದೈ ನನ್ನ ಹೋದು ಒತ್ತಾರೆ ಮಲ್ಕೊಡು ಚಪಾತಿ ಇಟ್ಟು ಅಂತೆನೆ ಮಲ್ತೊಂದು ಇಲ್ಲ ದಾದ ಬಂಡ ಅಜ್ಜಿ ಅನ್ನ ಪಪ್ಪ ತಿಂದು ಪೋಪೆರತ್ತೆ 6 ಅರ್ಜೆಂಟ್ ಇತ್ತು ನಂಗೆ 2 ಚಪಾತಿ ಮಾತ್ರ ಅತ್ತನ್ನ 3 ಚಪಾತಿ ಎಂಕ್ ಜಿ ಅನ್ನಕ್ಕಲ ತಿಂದೆಂಡೆ ಆನು ಒಂಜಿ ತಿನ್ಪೆ ಇಜ್ಜಿಂಡಿಜ್ಜಿ ಜಿ ಅನ್ಗೆ ಒಂಜಿ ಚಪಾತಿ ಅಂಚ ಅದು ಒಂತೇನೆ ಹಿಟ್ಟು ಮಲ್ಕೊಂಡು ಪೊಕ್ಕಡೆ ರಾಸಿ ಡೈ ಮಾಡ್ತದೆ ಇಟ್ಕೊಂಡು ಎನ್ನ ಏನ ಬಂಡ ತಿಂದೆಂಡೆ ತಿನ್ಪೆ ಇಜ್ಜಿಂಡಿಜ್ಜಿ ಅಂಚ ఇంకొంచెం కాండే బోర్డు ఉంది తాలిచ్చి ఇట్టే చపాతీలో ಒಂದ್ಸೀರೆ ಬಾಲ್ ಆಡ ಮಲ್ಲ ಬಾಲ್ ಆಡ ಬಾಸ್ಕೆಟ್ ಬಾಲ್ ಆಡ ಒಲಿಜ್ಜಿ ಅನ್ನ ಕಶ್ಪುಲ ರೆಡಿ ಆಂಡ್ ನುಪ್ಪುಲ ರೆಡಿ ಆಂಡ್ ಒಂದೇ ತಿತ್ತೆ ಟೊಮೆಟೊ ನೀರುಳ್ಳಿ ಪೂರ ಪಾಡ್ದೈತೆ ಮಿಕ್ಕೋತಾವು ಪೆಜ್ಜಾರಂಡು ಪಾಡ್ದೈತಿ ಟೊಮೆಟೊ ಪೂರ ಬರಿತಿದೀಯ ತುಳು 1 kg ಬರಿತಿದೀಯ ಆಯ್ತು ಒಂದೇ ನುಪ್ಪುಜೆ ನುಪ್ಪುಗೆ ಏತ್ ಪಾಡ್ದೈತೆ ಸಾರ ಅವ್ವೇ ತಿನ್ಪುನು ಇದಾವು ಆತ್ಲ ಪೋಪುಜಿ ಇನ್ನ ಮಗ ಪೋ ವನಸ್ ಮಲ್ಪರ ಕೈಗೆ ಕರ್ಪೈ ಅಪ್ಪೆನಲ ಮಗನಲ ವನಸ ಅದು ಕಾರ್ನಿಂಗ್ ಗುಡ್ಪದು ಕುಲ್ದುನು ಮೂಲ್ ತೂಲಿ ಎನ್ನ ಮಗೆ ಆಯನ ಪಪ್ಪಗೋಸ್ಕರ ಕಾತೊಂದಿಲ್ಲೆ ತಿಳಿ ಲೂಡದ ಬುಕ್ಕು ನಿಮ್ಮಿ ಗುಡ್ಪದ್ದು ಇದೆ ಕುಲ್ದೆ ಮತ್ತದೆಲ್ಲ ಒಂಜಿ ನೆಮ್ಮದಿಡು ಕುಲ್ಲಾರ ಬಿಡ್ಪುಜಿ ದಿನೋಲ ಏನಾಡಲ್ಲ ಏನ ಗೊಬ್ಬೋಡು ಒಂಜ ಲೂಡ ಗೊಬ್ಬೋಡು ಅತ್ತನೆ ಕ್ಯಾರಮ್ ಗೊಬ್ಬೋಡು ಅಂಚ ನನ್ನ ಪಪ್ಪ ಹತ್ತಿರ ಈಗೋಸ್ಕರ ಬರ್ತೇನೆ ದಾಲ ಕಣದಿ ಜೇರು ಪಪ್ಪ ಪಪ್ಪ ನನ್ನ ಜಿಯಾನಿಗೆ ಎಲ್ಲ ತುಳು ಪಾತಿರು ನನ್ನ ಪಪ್ಪ ಬರ್ತಿರತ್ತೆ ಅಪ್ಪಗ ಹಿಂದಿ ಶುರು ನೀನಿಂಡತ್ತೆ ಕೇಂಡೆ ವಿಡಿಯೋಡು ಕ್ವಶನ್ ಕೇನ್ ಅಂತ ದೀತೆ ಕೇಂಡೆ 3 - ಏತಿಗೆ ನಾವು ಡಿಲೀಟ್ ಮಾಡ್ತೇನೆ ಇನ್ನು ವಿಡಿಯೋಡು ಉಂಡತ್ತೆ ಆ ಕ್ವಶನ್ ಕೇನ್ ಸಾಕು ಮಾಡ್ತೀನಿ ಕಾಮೆಂಟ್ ಬರ್ನ ನನ್ನ ಓದಾರ ಜನದಿಯೋಡು ಜಿಯಾನಿಗೆ ಅಂಚ ಜಿಯಾನಿಗೆ ಇದೆಲ್ಲ ಪೂರ ಬಂದ್ ಮಾಡ್ತದೆ ಅದಕ್ಕೋಸ್ಕರ ఆయన ಪಪ್ಪ ಬಂದಾಗ ಕೈ ಬಾಯಿ ಪೂರ ತೂಕೊಂಡು ದಾದ ಪಂಡ ದಾದ ಕನ್ನದೇ ಇದು ದಾದ ಪಂಡ ದಾಗೆ ಏನಾರ ಇದಾಗ ಒಂದು ಚೂರು ಕೋರ್ಲ ಶುರು ಹಾಕೊಂಡು ಮಾವು ಜಿಯಾನ ಪೋದು ఆయన ಪಪ್ಪನ ಪ್ಯಾಂಟ್ ಪೂರ ಕಿಶ ಮಲ್ತು ದಾಂಡು
ಗೊತ್ತಿಲ್ಲ ಮೊಬೈಲ್ ಇರ್ಲಕ್ಕೆ ಏನ್ ಬೇಡ ಟೀಚರ್ನ ಫೋನ್ ಬರ್ತೇನೆ ನೀನು ಎಕ್ಸಾಮ್ ಬರೀತಾನೆ ವಿಡಿಯೋ ಕೊಟ್ಟು ಮಲ್ಪುರತ್ತು ಜಿಯಾನು ಪಪ್ಪನೊಟ್ಟು ಲಡಯ ಉಂಡು ದಾದ ಪಂಡ ಬನ್ನ ದಾಲ್ಕ ಕೈಕೇರಿ ಖಾಲಿ ಕೊಟ್ಟು ಬಿಸ್ಕಿಟ್ ಪತ್ತೊಂದು ಬರ್ತೇವೆ ಕೈಗೋಸ್ಕರ ಒಂದು ಬಿಸ್ಕಿಟ್ಲ ಬೋರ್ಡ್ ಹಾಕೊಂಡು ಕಾಂಡೆ ಹೊರಗೆ ಚಪಾತಿ ಮಾಡ್ತೇವೆ ಹೊರ ಬಿಸ್ಕಿಟೇ ಕೊಟ್ಟು ಬಿಡ್ಬೇಕು ಅತ್ತಂದ ಬೈಯಾಡ್ ಬರ್ತದಲ್ಲ ತಿಂತೇವೆ ಯಾನು ನೇನು ಖಾನಾರ ಪನ್ಪುನು ಇನ್ನೊಂದು ಟೆಟ್ಟೆ ಎಪ್ಪನತೆ ವೀಟ ಮಾರಿಕೊಂಡು ಯಾನದು ಮಸ್ತ್ ತಿನ್ನೊಂದಿತ್ತೆ ಎಂತ ಮಸ್ತ್ ಇಷ್ಟ ತುಲೆ ಉಲೆ ನನ್ನ ಪಪ್ಪ ಅದು ಫ್ರೆಂಡ್ಸ್ ಏನು ಜನ ಪಪ್ಪ ಬತ್ತಿರತ್ತೆ ಅರೆಗೊಂದು ಬತ್ತಿ ಕೊಡ್ಲೇನು ಚಾ ಓಡು ಅವು ಎತ್ತು ಕೊಡ್ತಲ್ಲ ಅವಳು ಬತ್ತಿ ಕೊಟ್ಟೆ ಚಾ ಬೋಡು ಚಾ ಬೆಚ್ಚ ಮಲ್ತಿದೆ ಕಣಕ್ಕೆ ಚಾ ಮಲ್ತಿದೆ ಕೊಡ್ಪೆ ಮೂಲು ಜಿಯಾನು ಗೊಬ್ಬರ ಶುರು ಮಾಡ್ತೇವೆ ಜಿಯಾನ ಪಪ್ಪನ ಎಂಕು ಖುಷಿ ಆಪುಂಡು ದಾದ ಪಂಡವು ಏತು ಸಾಕಾವಡಿ ಇನ್ನನೇ ಟೆನ್ಷನ್ ಇಪ್ಪಡು ಜಿಯಾನಿಗೆ ಕೊರ್ಪುನ ಟೈಮು ಕೊರ್ಪೇರಾವು ಆಯ್ಗೆ ಏನಲ್ಲೊಂದು ಮಲ್ಪರ ಪೋಪುಜಿರವು ಏತು ಕೊರ್ತಾಂಡಲ್ಲ ಬೊಕ್ಕೇನ ಪಂಡ ಜೋಕುಲ್ ನೋಡು ನಮ್ಮ ಒತ್ತೊಂತ ಟೈಮ್ ಕೊರಡ ಆಪುಂಡು ದಾದ ಪಂಡಿತ ಮೂಲು ಜಿಯಾನಿಗೆ ತೂವೊಲಿ ಏರ್ಲಿಜ್ಜಿ ಗೊಬ್ಬರ ಪಂದು ಅಂದಲ ಪಿದೇಪುರ ಪುಡ್ಪುಜತೆ ಇಲ್ಲದೆಲ್ಲ ಇತ್ತೆ ಒಂಜಿ ಸ್ಕೂಲು ಟ್ಯೂಷನ್ ಅವೇ ಆಪುಂಡು ಅತ್ತಂಡ ಮೊಬೈಲ್ ಇಂಚ ಗೊಬ್ಬುಂಡು ಆಯ್ಗೆಲ್ಲ ಖುಷಿ ಆಪುಂಡು ಬೊಕ್ಕ ಎಂಕ್ಲೆಗ್ಲ ಆಯ್ಕೆ ಟೈಮ್ ಕೊರ್ಲೆಕ್ಕ ಆಪುಂಡು ಒರಲಿ ಯಾಂಗ್ ಗೊಬ್ಬೆ ಆಯ್ಗೆ ಯಾಂಗ್ ಗೊಬ್ಬಿನ ಸಮ ಆಪುಜ ಆಯ್ನ ಪಪ್ಪನೊಟ್ಟು ಗೊಬ್ಬಿಲೆಕ್ಕ ದಾದ ಪಂಡ ಪಪ್ಪನೊಟ್ಟು ಎಂಚ ಮಲ್ತಂಡಲ್ಲ ಆಪುಂಡತೆ ಯಾನ್ ಪನ್ಪೆವು ತಪ್ಪು ಅಂಚ ಅದಕ್ಕೋಸ್ಕರ ಲಾಸ್ಟಿಗೆ ಬೊಕ್ಕ ಕೋಪಲ ಬರ್ಕೊಂಡು ಸೋತುಂಡ ಅಂಚ ಅವು ಕ್ಯಾರಮ್ ಗೊಬ್ಬುನಗಲ ಅಂಚೇನೆ ನಿಕ್ಲೆಗೆ ಇನ್ನಿತ್ತ ವಿಡಿಯೋ